ತುಳು ಸಾಹಿತ್ಯ ಅಕಾಡೆಮಿದ ಪಿರವುಡು ಬೆನ್ನಿ ಬೆಂತಿನಾರೆ ಧರ್ಮದೊಂಪದ ಕೊಡಿ ಅಡಿಟೆ ಒರಿ ದೈವ ನರ್ತಕಿಯಾದಲ ದೈವ ಚಾಕ್ರಿ ಮಲ್ತೊಂದು ಬರೊಂದಿಪ್ಪುನಾರೆ ಅವಿಯತೋ ಬಂಧುಲೆಗೆ ಇನಿ ಆನಗ ಧಾರ್ಮಿಕ ವಿಚಾರದ ತಿರ್ಲನ ಸಾರದ ಅಕಲ್ನ ಗೇರನು ಗೇನನು ಅರಳ್ತನಾರೆ ಅವು ದಯಾನಂದ್ ಜೆ ಕತ್ತಲ್ ಸಾರ್ ಪಾತೆರದ ಬಿಡ್ಸರಿ ಈ ಪೊರ್ತು ನಮ್ಮ ದುಮ್ಮದಿಕ್ಕ ಪಾತೆರಲ್ಲೇರು ಪಾತೆರದ ಮುರ್ತು ಇರಗಿತ್ತ ಪಾತೆರನ ಪೊರ್ತು ಪಾತೆರ್ಲೆ ದಯಾನಂದ್ ಜೆ ಕತ್ತಲ್ ಸಾರ್. ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನ ಎತ್ತಿನಂಚೆತ್ತಿನ ಕಾರ್ಣಿಕದ ನೆಲಟ್ಟು ತಾನು ಕೊನೆ ಉರುವೆ ಪಣಪನವು ತುಳುವ ನೆಲತ ಸತ್ಯ ಚಿತ್ತುಳ್ಳ ನುಡಿ. ಜಗತ್ತುಡೆ ಭೂಕಂಪ, ಸುನಾಮಿ, ಪ್ರಕೃತಿ ವಿಕೋಪ ನಡಪುಂಡು. ಕಾಶ್ಮೀರದ ಕನ್ಯಾಕುಮಾರಿ ವರೆ ಮುಟ್ಟೋ ಅವೇತೋ ದೇವಸ್ಥಾನ, ದೈವಸ್ಥಾನ, ಮಠ, ಮಂದಿರ, ಗುಡಿ, ಗೋಪುರ, ಚರ್ಚ್, ಮಸೀದಿಲು ಇತ್ತಂದಾಂಡ್ಲ ಅಲ್ಪ ಭೂಕಂಪ, ಸುನಾಮಿ, ಪ್ರಕೃತಿ ವಿಕೋಪ ನಡಪನ ತೂಪ. ಜಾತ ವರ್ಷದಿಂಚ ಪನೊಂದುಲ್ಲೆ ಒಂದೇನು ನಮ್ಮ ಮಂತ್ರಾಲಯದ ನಡಿಟ್ಟು ಬತ್ತಿನಂಚಿತ್ತನಂಜಿ ಬೊಲ್ಲೋಡು ಸುನಾಮಿಡ್ ಅಲ್ತ ಸ್ವಾಮಿಲೇನು ಫ್ಲೈಟ್ ಹಿಡ್ಕೊನಪನ ಪರಿಸ್ಥಿತಿ ನಿರ್ಮಾಣ ಆದಿತ್ತು, ಹೆಲಿಕಾಪ್ಟರ್. ಅಂಡ ಯೋಚನೆ ಮಲ್ಪೊಡು, ನಮ್ಮ ಕೈತಲ್ದ ದೇಬೇರೆ ನಾಡು ಪುದರ ಪಡೆಯನಂಚುತ್ತನ ಕೇರಳದ ಒಂಜಿ ಮರ್ಗಿಲ್ಗೆ ಪೋಯಂದಂಡ ಕರಿಣ ಸರ್ತಿ ಬತ್ತಿನಂಚಿತ್ತನ ಬೊಲ್ಲಡು ಏತೋ ದೇವಸ್ಥಾನ, ದೈವಸ್ಥಾನ, ಏತೋ ಇಲ್ಲುಲು, ಏತೋ ಜನಮಂದೆ ನಾಶಾತ್ಮನಂಚುತ್ತನ ಸ್ಥಿತಿ ತುಯ್ಯ. ನಮ್ಮ ಕೈತಲ್ದ ಒಂಜಾತ್ ಪ್ರದೇಶಗಳನ್ನು ಪೂರ ತೂವಂತು ಒಂದು ಪೋನಾಗ ನಮ್ಮ ತುಳುವ ನೆಲ ರಾಮೇಶ್ವರ ಗಡಿ ಹಿಡಿದು ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿ ಹಿಡಿದು ಅಂಕೋಲ ಗಡಿ, ಮುಡಾಯಿ ಘಟ್ಟ, ಪಡ್ಡಾಯಿ ಕಡಲು ಒಂದು ತುಳುವಪ್ಪೆನ ಉಡಲು. ಇಂಚಿತ್ತಿನ ತುಳುವಪ್ಪೆನ ಉಡಲ್ಡು ಇನಿವರೆ ಮುಟ್ಟೋ ನಮಕ್ ಭೂಕಂಪ, ಸುನಾಮಿ, ಪ್ರಕೃತಿ ವಿಕೋಪದ ಅಂತೆ ನಮ್ಮನ್ನು ನೂಲುದಾತ ನುಗುತೆ ಬಾರದಾತ ಕೋರದಾಂತ ನಲ್ಕ ಮೋವದ ಜಕ್ಕೆಳ್ಳು ಕುಳ್ಳಾದು ಕಾತೊಂದು ಬೈದಿನ ಸತ್ಯುಳೇರಿ ಕೇಳಿದಂಡ ನಮನೊಂಬೊಂದು ಬತ್ತನಂಚೊತ್ತನ ಕಾರ್ಣಿಕದ ಸತ್ಯಜಿತ್ತೋಳು. ಪ್ರಸ್ತುತ ನಮ್ಮ ದೈವ ದೇವರೆಲ್ಲ ಕಣ್ಣು ಕೆಂಪು ಮಲ್ತಂದುಳ್ಳೆ. ಅಪಗಪಗ ನಮ್ಮಲ್ಪಲ ಗದ್ದೆರೆ ಶುರುವಾತಂಡಿತ್ತೆ. ಒಂಜಾತ್ ಕೈತಲ್ ಕೈತಲ್ ಬೈದಂಡು ಪ್ರಕೃತಿ ವಿಕೋಪುಲು. ಬರ್ಸ ಬರಡಾಯಿನ ಬರ್ತುಡು ಬರ್ಸ ಬರ್ಪು ಜಣ್ಣೆರೆ. ಕೋಡತ್ತು ಮರಣ ತುಪ್ಪ ಭಾರಿ ಪೊರ್ಲುದ ಮದಿಮೆದ ತಯಾರಿ ಆತಂಡು ದುಮ್ನಾಂದ. ಭಾರಿ ಪೊರ್ಲುದ ಮದಿಮೆದ ತಯಾರಿ ಆತಂಡು, ಮದಿಮೆದ ದುಮ್ನಾನದ ತಯಾರಿ ಆತಂಡು. ಕೆಬಿ ಪುಡವುನವರೆ ಮುಟ್ಟೋ, ತಿಗಲೆ ಪುಡವುನವರೆ ಮುಟ್ಟೋ ಗುದ್ದಾಟಿಗೆ ಕೇನೊಂದುಂಡು. ಎಂಕುಲು ಮಾತಿರಲ್ಲ ಲೆತ್ತದಾತಂಡು ಪೋತ ಒಂಜಿ ಮರ್ಗಿಲ್ಡ್ ಇಂಚ ನಿಲ್ಕೃದಂಡ ಗಂಗಸರದ ಪ್ರವಾಹನೆ ಬರತೊಂದುಂಡು. ಓದೇವರಿ ಪರಿಸ್ಥಿತಿ ಆಂಡೆ ಎಲ್ಲ ಮದಿಮೆಗೆ ಮುಹೂರ್ತ ಅಮೃತಗಳಿಗೆ ಸಾಕಾರ ಆಪುಂಡು. ಅಂಡ ಇನಿತ ದಿನ ಇಂಚ ಆಪುಂಡೆ ಪಂಡದ ಪೋವಂದೆ ಉಪಾಯ ಇಜ್ಜಿ. ಪೋದು ವರ ಬೇಗ ಮುಲ್ತುರ್ದು ಈಸುಡ್ರು ಬನ್ನಗ ಅಲ್ಪ ಕೈತಲ್ಡ ಅಯ್ಯಪ್ಪ ಸ್ವಾಮಿನ ಮಂದಿರ ತೋಜುಂಡು. ಅಡೆ ಪೋಯೆ. ಅವಳು ಪೋಯ ಅಲ್ತ ಪಲಾರ ಸ್ವೀಕಾರ ಮಲ್ತಂಡ ಅಲ್ತ ತಿಂತಜಿ. ಸೀದಾ ಅಲ್ತ ಪಲಾರ ತಿಂದದು ಇಂಚೆ ತಿರ್ಗವೆ. ಬತ್ತದೇನ ಕಾರ್ಡ್ ಕುಲ್ಲುದು ಕಾರನ್ ತಿರ್ಗವೆ. ಒಲ್ತು ಬೈತನ ದಿಜ್ಜಿ ಬರ್ಸ. ಮೊಗಲು ಮಾರ್ಗದ ಬರಿಟಿ ದೀತಿನ ಎಲು ಮುಲ್ಲುದ ತಟ್ಟೆಲಜ್ಜಿ, ಅವಳು ದೀತಿನ ಅಮಲದ ಸೊತ್ತುಲಜ್ಜಿ ಪಾತೊಂದು ಬಲ್ತೊಂಡ್ರೆ ಬಿಡ್ಸೋತಿಜ್ಜಿ. ಅಡೆವರೆ ಮುಟ್ಟೋ ಈ ನೆಲಟ್ಟು ತತ್ತರಂದಂಡ ಜೋಕುಲೆ ನನ್ನ ತುಳುವ ನೆಲ ನಿಕಲ ಹಿರಿಯ ಪೆರಿಯ ಅಕುಲು ಸಾಧಕರಿತ್ತಿನಕುಲು, ಅಕುಲು ಧರ್ಮಾತ್ಮರಿತ್ತಿನಕುಲು. ಈ ನೆಲತ ಸತ್ಯೊಳೆನು ಉಡಲ ಜಿಡ್ಡೆಡು ಕುಲ್ಲಾದ ಆರಾಧನೆ ಮಲ್ತನಕುಲು. ನಿಕುಲು ಅಜ ತತ್ತರಂದಂಡ ದುಂಬದ ದಿನಕ್ಕುಲೆಡು ನಿಕುಲೆಗಲ ಪ್ರಕೃತಿ ವಿಕೋಪ ಬತ್ತಂಡ ಎನನು ದೂರೆರಬಲ್ಲಿ ಎಂದು ಸತ್ಯುಳು ಎಚ್ಚರಿಕೆ ಕೊರ್ಪನೆ. ಐಕ ಬೋಡಾದು ಇನಿ ಈ ಗೋಳಿ ಪಲ್ಕೆದ ಮಣ್ಣಡು ಧರ್ಮದ ನಡೆಟು ನಡಪುನಂಚುತ್ತನ ಸುಧರ್ಮ ಸಭೆ ಒಂದು ಭಾರಿ ಸಂತೋಷ ಪುಂಡಿಯಂಕ್. ಎನ್ನ ಬದುಕಡೊಂಜಿ ಸಾರ್ಥಕದ ಕೆಲವೊಂಜಿ ಕ್ಷಣಕ್ಕುಲೆಡು ಈ ಒಂಜಿ ಕ್ಷಣಲ ಸಾರ್ಥಕ ಅಂದ್ಯಾನ ಎನ್ನುವೆ. ದಾಯಕೆಂಡ ಈ ಮತ್ತರ್ಮೆಗೆ ಬತ್ತುಂಡ ಯಾನ ನಿಷ್ಠೂರವಾದ ನುಡಿಚಾಟಿ ಬೀಜವನಾಯಿ ಅಂಚಾದ ಒಂಜಿ ಸಾರ್ಥಕದ ಗಳಿಗೆಡು ಉಂದುಲ ಸಾರ್ಥಕದ ಕ್ಷಣಂದು ಎನ್ನಿವೆ. ದಾಯಕೆಂಡ ಮಮಲ್ಲ ಕಾರಣಿಕದ ಕ್ಷೇತ್ರ. ಈ ಕ್ಷೇತ್ರಡು ಇತನೇಟ ಆಯಿನಂಚಿತ್ತಿನ ಒಂಜಿ ಪ್ರಕ್ರಿಯೆನ ತೂನಗ ಎಂಗ್ ರೋಮಾಂಚನ ಆಪುಂಡು. ಐಕ ಕಾರಣ ಆಯಿನಂಚಿತ್ತಿನ ಈ ಗ್ರಾಮ ದೇವರಾಯನಂಚಿತ್ತನ ವಿಷ್ಣುಮೂರ್ತಿ ದೇವರಿಗೆ, ಸ್ಥಳ ಸಾನ್ನಿಧ್ಯದ ಮಾಮಲ್ಲ ಕಾರಣಿಕದ ಬಬ್ಬರಿ ಅಜ್ಜಗ್, ಅಂಜನ ನೀಚ ಶಕ್ತಿಗೆ, ಪಿಲ್ಚಂಡಿ ಅಪ್ಪೆಗೆ. ಅಂಚನೆ ಪರಿವಾರದ ಅಪ್ಪೆ ಮಮ್ಮಾಯಿಗೆ ನಮ್ಮ ಮಾತೆರ್ಲ ನೀಟಪ್ಪ ಬುರ್ಗ ನಮ್ಮನ ಮಾತೆರ್ಲ ಈ ಪ್ರದೇಶದ ಜನಕುಲೆನು ನನ್ನ ದುಂಬುಗಳ ಇಂಚಿನ ಅಪ್ಪೆ ಕಾತೊಂದು ಬರಡಂದು ಈ ಸತ್ಯುಳ್ಳ ನಮ್ಮ ಸುರುಕಾದ ನಟ್ಟೊನುಗ.